ಮಿಥುನ್ ರೈ ಬಜರಂಗ ದಳದ ಸುದ್ದಿಗೆ ಬತ್ತನ ಕೈಕಾರ್ ಕಡ್ಪು ಅಂದು ಕೋಡಿಪಾಯಿನ ಬಗೆಟ್ ಸಾಮಾಜಿಕ ಜಾಲತಾಣದಲ್ಲಿ ಸುದ್ದಿ ಆತದೆ. ಈ ಬಗೆಟ್ ಕೇಸ್ ಪಾಡದಿತ್ತಿದ್ದು ತನಿಖೆ ದುಂಬರಿದೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರ್ಕಾರೆ ಅದಿಪುನ ಇಂಚಿಪ ಲೋಕಸಭಾ ಓಟು ಗುಂತದು ಸೋತನ ಅಭ್ಯರ್ಥಿ ಮಿಥುನ್ ರೈ ಬಜರಂಗ ದಳದ ಸುದ್ದಿಗೆ ಬತ್ತನ ಕೈಕಾರ್ ದೆಪ್ಪುವ ಅಗತ್ಯ ಬೂಂಡ ತರೆದೆಪ್ಪುವ ಅಂದು ಕೋಡಿಪಾಯಿನ ವಿಡಿಯೋ ಸಾಮಾಜಿಕ ಜಾಲತಾಣದಲ್ಲಿ ಭಾರಿ ಸುದ್ದಿ ಆತದೆ. ಕೈಟ್ ಕೇಸರಿ ಬಾವುಟ ಪತ್ತದು ತರಕ ಕೇಸರಿ ಪಟ್ಟಿ ಕಟ್ಟದು ಜವನೆಯೂರಿ ಬೊಬ್ಬೆ ಪಾಡನವು ವಿಡಿಯೋಡು ಉಂಡು. ಅಂಚನೆ ಬಾಕಿದ ಜವನೇರ್ಲ ಪೋಡಿಪಾವನ ಪಾತೆರ ವಿಡಿಯೋಡು ತೋಜಾದೇರು. ಮೇ 23 ಬಂಟ್ವಾಳ ತಾಲೂಕು ಬಡಕಬೈಲ್ ಸಮಿತಿದ ಬಿಜೆಪಿ ಕಾರ್ಯಕರ್ತರು ಬಡಕಬೈಲ್ ಜಂಕ್ಷನ್ ವಿಜಯೋತ್ಸವ ನಡಪಾಯಿನ ಪೊರ್ತುದ ವಿಡಿಯೋ ಒಂದು ಆದಿತ್ತದು. ಆನಿ ಬಡಕಬೈಲ್ ಅಮ್ಮುಂಜ ಇಂಚ ಬೇತೆ ಬೇತೆ ಕಡೆಟ್ಟು ವಿಜಯೋತ್ಸವ ಸಾಗದು ಮಿಥುನ್ ರೈಗೆ ಬೋಡ್ಚಂದಿನ ಭಾಷೆ ನೆಡ್ತಿருந்து ಬಾಯ್ದು ಬಾಯಿಗೆ ಕೇಂದು ಬರನುಂಡು. ಬೋಡ್ಚಂದಿನ ಪಾತೆರ ಪಂಡನಕಲಿನ ಮಿತ್ 108 ಸೆಕ್ಷನ್ ಅಡಿಟ್ ಕೇಸ್ ಪಾಡ್ದಿತ್ತು ತನಿಖೆ ನಡೆತುಂಡು ವರದಿ ಆದ. ಅಗತ್ಯ